ಇದು ನಾಡು ಕಂಡ ಸಂಗೀತ ಲೋಕದ ಸಾಧಕ ಚರಣ್ ಕುಮಾರ್ ಭಾವಾಂತರಂಗ. ಇತ್ತೀಚಿನ ದಿನಗಳಲ್ಲಿ ಎಲ್ಲರಿಂದಲೂ ದೂರ ಇದ್ದ ರಾಗ್ದೇವ್ ಅವರನ್ನ ನಮ್ಮ ಮಿರರ್ ಇಮೇಜ್ ತಂಡ ಮತ್ತೆ ಅವರ ಸಂಗೀತ ಲೋಕದ ರಾಜಮಾರ್ಗಕ್ಕೆ ಕರೆತಂದು ಒಂದಷ್ಟು ನೆನಪುಗಳನ್ನು ಹಂಚಿಕೊಳ್ಳುವಂತೆ ಮಾಡಿದೆ. ಇದು ಚರಣ್ ಕುಮಾರ್ ಅವರ ನೆನಪಿನ ಬುತ್ತಿಯ ಹಲವು ತುತ್ತುಗಳು ಇಂದಿನ ಮಿರರ್ ಇಮೇಜ್ನಲ್ಲಿ. ಮ್ಯಾಂಗ್ಳೂರ್ ಮಿರರ್ ಯೂಟ್ಯೂಬ್ ಚಾನಲ್ದ ಪೂರಾ ವೀಕ್ಷಕರಿಗೆ ಎನ್ನ ಸೊಲ್ಮೆಲ್ಲು ನಿಖಲು ಆಲ್ರೆಡಿ ಎನ್ನ ಮ್ಯೂಸಿಕ್ ಜರ್ನಿದ ಬಗ್ಗೆ ತಿಳಿಯೊಂದಾರು ಎಂಕ್ ಮಸ್ತ್ ಲೈಕ್ ಮಲ್ತಾರೆ, ಲೈಕ್ ಕೊಡ್ತೇರು ಜನಕ್ಕಳು ಅಂಚನೆ ಇತ್ತೆಯಾನು ನಿಖಲ ಎದುರುಗು ಕುಡಕುಳ್ಳೊಂದೆ ಪೂರಾ ಜನಕ್ಕಳ ನಮಸ್ಕಾರ. 1971 ಪಂಡ ಎಲ್ಪೊಡೆಂಗ್ಲು ಅಶೋಕ್ ಚರಣ್ ನೈಟ್ ಸ್ಟಾರ್ಟ್ ಮಲ್ತಿನ ಟೈಮ್ ಅವು ಏನ ಸ್ಟೇಜ್ ಶೋಸ್ ಮಾತ್ರ ತೂದು ಅಪಗದ ಇಂಡಿಯನ್ ಎಕ್ಸ್ಪ್ರೆಸ್ ಡೆಕ್ಕನ್ ಹೆರಾಲ್ಡ್ ಪೇಪರ್ದ ಮಲ್ಲ ಒಂಜಿ ಜರ್ನಲಿಸ್ಟಾರು ಬೊಕ್ಕ ಆ ಪೇಪರ್ ಕಂಪ್ಲೀಟ್ ಕುಡ್ಲಡ್ ಕಂಟ್ರೋಲ್ ಮಲ್ತೊಂದಿತ್ತಿನ ಗೋಪಾಲಕೃಷ್ಣೆ ಪಂಡ್ಪುನ ಒಂಜಿ ಜನ ಎನ್ನ ಇಲ್ಲಡೆ ಎಂಕ್ಲ ಮ್ಯೂಸಿಕ್ ಪ್ರಾಕ್ಟೀಸ್ ಆವೊಂದು ಪುನಗ ರಪ್ಪ ಎಂಟ್ರಿ ಕುರಿಯರು ಕೊರ್ದು ಪಂಡ್ಯರು ಚರಣ್ ಎನ್ನ ಒಂಜಿ ಫಿಲ್ಮ್ ಆವೊಂದುಂಡು ಐತ ಪುದರ್ ಸರ್ಪಸಂಕಲೆ ಅಂತ. ಆ ಸರ್ಪಸಂಕಲೆ ಪಂಡ್ಪುನ ತುಳು ಸಿನಿಮಾ ಒಂಜಿ ಆವೊಂದುಂಡು ಪನ್ನಗನೆ ಎಂಕ್ ಮೈ ಜುಮ್ ಮಾತಲು ತುಳು ತಕ್ಕಲ ಸಿನಿಮಾ ಸ್ಟಾರ್ಟ್ ಮಲ್ತಿರತ್ತ ಅಂತ ಭಾರಿ ಖುಷಿ ಆಂಡ್ ಅವು ಗೋಪಾಲಕೃಷ್ಣರೇ ಮಲ್ಪುಗ ಆಂಡ ರೆಕಾರ್ಡಿಂಗ್ ಮಾತ್ರ ಈರ್ನ ಆರ್ಟಿಸ್ಟ್ನ ಪಾಡ್ದು ಇಲ್ಲಡನೆ ಆವಡು ಪಂಟೇರು ಇಂದು ಆ ನಮನೆದ ರೆಕಾರ್ಡಿಂಗ್ ಅಪ್ಪ ಇಲ್ಲಡೆ ಅಪ್ಪನ ಎಂಕಪ್ಪ ಫಿಲ್ಮ್ದ ರೆಕಾರ್ಡಿಂಗ್ ಮಲ ಸ್ಟುಡಿಯೋದ ಬಗ್ಗೆ ಆತದಾಲ ಐಡಿಯಾ ಎತ್ತಿಜಿ ಅದು ಪೆರೆ ಅವು ಇಲ್ಲಡನೆ ಮಲ್ಪೇರ ದಾನ ಅಂದು ಯಾನು ಅಂಚಿನ ಮೆಷಿನ್ ಮಾತು ಉಪ್ಪೇರೆ ಒಂದು ನೆಂತ ಹೆಜ್ಜಿ ಖಾಲಿ ಟೇಪ್ ರೆಕಾರ್ಡರ್ ಕೊಂಡು ಬರ್ತದಪ್ಪಾಗ ಫ್ಲ್ಯಾಟ್ ಟೇಪ್ ರೆಕಾರ್ಡರ್ ಇಂಚಿನ ನೇಲೊಂದು ಪೋಪುನತ್ತೆ ಎಡ್ಡೆ ಟೇಪ್ ಸ್ಪೂಲ್ದ ಟೇಪ್ ರೆಕಾರ್ಡರ್ ಪತ್ತೊಂಬತ್ತದು ಐಟ್ ಎನ್ನ ಟ್ಯೂನ್ ಕೇಂದು ಭಾರಿ ಖುಷಿಯಾದ ಎಂಕಲ ಇಲ್ಲದ ಹಾಲಿಡೇ ರೆಕಾರ್ಡಿಂಗ್ ಮಲ್ತಿನ ಸುರುತ್ತ ತುಳು ಫಿಲ್ಮ್ ಸರ್ಪ ಸಂಕಲೆ. ಕುಡ್ಲದ ಮಲ್ಲಿಗೆನೆ ಕಮ್ಮೆನಾದ ನೆಂಪು ಬೀಜುನ ತಂಪುದ ಗಾಳಿ ಉಡಲ್ಗ ಸಂಪು ಸಂಪು ಕುಡ್ಲದ ಮಲ್ಲಿಗೆನೆ ಕಮ್ಮೆನಾದ ನೆಂಪು ಬೀಜುನ ಸಂಪುದ ಗಾಳಿ ಉಡಲ್ಗ ಸಂಪು ಸಂಪು ಕುಡ್ಲದ ಮಲ್ಲಿಗೆನೆ. ಆಂಡ ತುಳು ಚಲನಚಿತ್ರ ರಂಗದ ದೌರ್ಭಾಗ್ಯನ ಅತಿ ಯಾನ್ ಐಕ್ ಮ್ಯೂಸಿಕ್ ಕುರ್ತಿ ಹಿಡ್ದಾದ್ರ ಅಶೋಕ್ ಚರಣ್ ಐತ ದೌರ್ಭಾಗ್ಯನ ಪಂಡ್ರಾಪ್ಜಿ ಆ ಸಿನಿಮಾ ಕಂಪ್ಲೀಟ್ ಆದ ಐತ ರೀ ರೆಕಾರ್ಡಿಂಗ್ ಕೂಡ ಆದ ಚಿತ್ರ ಟಾಕೀಸಿಡ ಐತ ರಶಸ್ ಮಾತ್ರ ತೂತಿನ ಎಂಕುಲು ಆ ಸಿನಿಮಾ ರಿಲೀಸ್ ಆಪನ ಕಾತೊಂದಿತ್ತ ಆಂಡ ಆ ಸಿನಿಮಾ ರಿಲೀಸ್ ಆತಿಜಿ. ಸರ್ಪಸಂಕಲೆ ಆಯ್ ಕೂಡಲೇ ಎಂಕಲ್ನ KN ಟೈಲರ್ 6 ಸಿನಿಮಾ ಸ್ಟಾರ್ಟ್ ಮಲ್ತೇರು. ಆ ಸಿನಿಮಾ ಸಾವಿತ್ರಿಯ ದಾದನ ಅದು ಪೊಡು ಅವು ಆ ಒಂದು ಉಪ್ಪುನಗನೆ ಇಂಚಿಡ್ದು ಎನ್ನ ಆನಿದ ನಾಟಕದ ದೋಸ್ತಿ ಶ್ರೀ ಆನಂದ್ ಶೇಖರ್ ಇತ್ಯಾರು ಎಂಕಲ ಒಟ್ಟಿಗೆ ಇಜ್ಜೇರು. ಆನಂದ್ ಶೇಖರ್ ಎನ್ನ ಲೆಪಡಾದ ಪಂಡೇರು ನಮ್ಮ ಒಂಜಿ ಫಿಲ್ಮ್ ಮಲ್ತೊಂದುಲ್ಲ ಒಂದು ಪಗೆ ತಪ್ಪುಗೆ ಎಂದು ಚರಂಡ್ರೆ ಈ ಎಂಕ್ಲೆಗೆ ಸಪೋರ್ಟ್ ಮಲ್ಪೊಡು ಅಂತ ಪಂಡೇರು. ಆ ಒಂದು 6ನ ಒಟ್ಟಿಗೆ ಏನು ಮಾತ ಇತ್ತೆ ಆಂಡ ಐತ ಮ್ಯೂಸಿಕನ್ನು ಮಾತ್ರ ರಾಜನ್ ನಾಗೇಂದ್ರ ಮಲ್ತೇರು. ಇನಿಕ್ಲ ಐತ ಪದ ಮೋಕೆದ ಸಿಂಗಾರಿ ಭಾರಿ ಒಂಜಿ ಟಾಪ್ ಸಾಂಗ್ ಅವು ಮೋಕೆದ ಸಿಂಗಾರಿ ಎಂಕಲ್ನ SP ಬಾಲಸುಬ್ರಹ್ಮಣ್ಯಂ ಪಂಡಿನ ಪಗೆ ತಪ್ಪುಗೇಡು ಎನ್ನ ದೋಸ್ತಿ ಆನಂದ್ ಶೇಖರೇ ಹೀರೋ ಆದ ಆ ಫಿಲ್ಮ್ ಬತ್ತಂಡು ಐತ ಬೊಕ್ಕ ದಾನೆ ಅಂದು ಪಂಡ ಅವೇ ಆನಂದ್ ಶೇಖರ್ ಎನ್ನ ಒಟ್ಟಿಗೆ ಬತ್ತು ಪಂಡೇರು ಚರಂಡ್ರೆ ಈ ಸರ್ತಿ ಎನ್ನ ಕುಡಂಜಿ ಸಿನಿಮಾ ಉಂಡು ಐತ ಟೈಟಲ್ ದಾದ ಪಂಡ ಕಾಸುದಾಯ ಕಂಡನೆ ಅಂದು ಯಾನ್ಲ KN ಟೈಲರ್ಸ್ ಸೇರೊಂದು ಒಟ್ಟಿಗೆ ಮಲ್ಪುವ ಐತ ಮ್ಯೂಸಿಕ್ ಈರು ಮಲ್ಪೋಡು ಅಂದು ಪಂಡೇರು. ಆ ಒಂದು ಪಂಡದು ಯಾನ್ ಸಂತೋಷಡು ಒತ್ತೊನೆ ಆ ಮ್ಯೂಸಿಕ್ ಓಲ್ ರೆಕಾರ್ಡಿಂಗ್ ಮಲ್ಪುನು ಆನಂದ್ ಶೇಖರ್ ಅಂತ ಕೆನ್ನಾಗ ಈ ರೆಕಾರ್ಡಿಂಗ್ನು ಈರ್ನ ಫುಲ್ ಆರ್ಕೆಸ್ಟ್ರಾ 35 ಜನ ಪಾಡ್ದು ಡಾನ್ ಬಾಸ್ಕೋ ಹಾಲು ಮಲ್ಪುನು ಅಂದು ಪಂಡೇರು. ಡಾನ್ ಬಾಸ್ಕೋ ಹಾಲು ಎಂಚ ರೆಕಾರ್ಡಿಂಗ್ ಮಲ್ತನ ಎಂಚ ದಾಲಜ್ಜಿ ಸರಿ ಅಪ್ಪುಂಡು ಶರಣ್ ತೂಲೇರು ಅಂದು ಪಂಡೇರು.
ಅಪ್ಪಗ ಸುರೇಶ್ ಅತ್ತಾವರ್ ಪಂಡು ಎಡ್ಡೆ ರೆಕಾರ್ಡಿಸ್ಟ್ ಇತ್ತೇರು ಆರು ಪೂರ ಎಕ್ವಿಪ್ಮೆಂಟ್ಸ್ ಎಂಕ್ಲೆ ಸಪ್ಲೈ ಮಲ್ತದು ಅಶೋಕ್ ಚರಣ್ ಏರ್ ಮಾತ ಬಾರ್ ಸೌಂಡ್ ಇತ್ತೇರು ಆಯಾಯ ಇನ್ಸ್ಟ್ರೂಮೆಂಟನ್ನು ಪಾಡ್ದು ಎಂಕುಲು ಡಾನ್ ಬಾಸ್ಕೋಡು ರೆಕಾರ್ಡಿಂಗ್ ಮಲ್ತದ್ದು 2 ಟ್ರ್ಯಾಕ್ ಪಂಡ ಒಂಜಿ ಟ್ರ್ಯಾಕ್ಡ್ ಮ್ಯೂಸಿಕ್ ಒಂಜಿ ಟ್ರ್ಯಾಕ್ಡ್ ಸಿಂಗಿಂಗ್ ಅಂಚ ರಡ್ ಟ್ರ್ಯಾಕ್ದ ರೆಕಾರ್ಡಿಂಗ್ ಮಲ್ತು ಕೊರಿಯರ್ ಸುರೇಶ್ ಅತ್ತಾವರ್ ಅವೇನು ಬ್ಯಾಂಗ್ಳೂರು ಕೊಂಡ್ಬೋದು ಅವೇನು ಬೂಸ್ಟ್ ಮಲ್ತದು ಬೊಕ್ಕ ಶೇಖರ್ ಅತ್ತಾವರ್ PB ಶ್ರೀನಿವಾಸ್ ಎನ್ನ ಮೇಘ್ದಿ ಎನ್ನ ಆರ್ಕೆಸ್ಟ್ರದ ದಯಾವತಿ ಎನ್ನ ಆರ್ಕೆಸ್ಟ್ರದ ಸಿಂಗರ್ MS ಕಾಮತ್ ಈತ್ ಜನ ಕೂಡುದು ಆ ಪದ ಹಿಟ್ ಆಂಡವು ಆಯ್ತಾ ಬೊಕ್ಕೊಂಜಿ ಮಲ್ಲ ವಿಷಯ ದಾನೆ ಪಂಡ ಎಂಕಲ್ನ ಅಶೋಕ್ ಚರಣ್ ಮ್ಯೂಸಿಕ್ ಅಂದು ಪಂಡ್ಪನ ಆ ಪುದರ್ ಎಂಕಲ್ನ ಹಿಂದಿ ಫಿಲ್ಮ್ ಲ್ಯಾಂಡ್ ದ ಗ್ರೇಟ್ ಹೀರೋ ಅಮಿತಾಬ್ ಬಚ್ಚನ್ ಬಾಯಿಡ್ ಬತ್ತಂದು ದಾಯ ಪಂಡ ಆಯ್ತ ಟೈಟಲ್ ಕಾರ್ಡ್ ಭಾರಿ ಸ್ಪೆಷಲ್ ಆದ ಆನಂದ್ ಶೇಖರ್ ಆರು ಬಾಂಬೆ ಹೋದು ಆ ಟೈಟಲ್ ಕಾರ್ಡನ್ನು ಇಂಗ್ಲೀಷ್ ಇಡು ಹಿಂದಿ ಇಡು ಮಲ್ಪಾಯರು ಐಕ್ ವಾಯ್ಸ್ ಕೊಡ್ತೀನಿ ಶ್ರೀ ಅಮಿತಾಬ್ ಬಚ್ಚನ್ ಆಯ್ತ ಸಾಂಗ್ ಕಣ್ಣು ಕಟ್ಟದ ಕತೆ ಈ ಕಟ್ಟಡ ಪಂಪಿನ ಸಾಂಗ್ ಅವರು PB ಶ್ರೀನಿವಾಸ್ ಪಂಡೇರು ಕಣ್ಣು ಕಟ್ಟದ ಕತೆ ಈ ಕಟ್ಟಡ ಕಣ್ಣು ಕಟ್ಟುದ ಕತೆಯಿ ಕಟ್ಟಡ ನಡತಿ ಕತೆನು ಮದಕದು ಬುಡಡ ನೆನಚಿನವೆನು ನಡಪದೆ ಪಂಡ ಎನ್ನ ಎದುರವು ಮಾತಲ ಅಂಚನೆ ಈ ಜಗತ್ತೇ ಜಗದೀಶನ ಅಂದು ಪಂಪಿನ ಒಂದು ಸಾಂಗ್ ತಂಬುರಿ ಪತು ಸನ್ಯಾಸಿ ಪನೊಂದು ಸಾಂಗನ್ನು ಅಪಗದ ಬೆಸ್ಟ್ ಸಿಂಗರ್ ಶೇಖರ್ ಅತ್ತಾವರ್ ಮೇರು ಪಂಡೇರು ಅವು ಭಾರಿ ಜನಕ್ಲೆಗೆ ಎಡ್ಡೆ ಆಯ್ತ ಮಿತ್ ಇಂದು ರಿವ್ಯೂ ಬತ್ತನೆಂಕ್ ಭಾರಿ ಜನಕ್ಲೆ ಖುಷಿ ಆವಂದಿತ್ತು ಅಂಚನೆ ಕುಡ್ಲದ ITI ಇನ್ಸ್ಟ್ರಕ್ಟರ್ ಅದು ವರ್ಕ್ ಮಲ್ತೊಂದಿತ್ತನ ಎನ್ನ ಟ್ರಾನ್ಸ್ಫರ್ ಮೈಸೂರು ಕಾಂಡ್ 76 ಮೈಸೂರು ಹೋದು 76 80 ಮುಟ್ಟ ಮೈಸೂರು ಇಡುತ್ತೆ ಆಂಡ ಎಂಕಲ್ನ ಪೂರ ಅಶೋಕ್ ಚರಣ್ ಶೋಸ್ ಮುಲ್ತುಡ್ದು ಎನ್ನ ಅಣ್ಣೆ ಅಶೋಕರ್ ಕಾಂಟ್ರಾಕ್ಟ್ ಮಲ್ತೊಂದಿತ್ತೇರು ಆರು ಎಂಕ್ ತೆರಿಪ ಹೊಂದಿತ್ತಾರೆ ಅಲ್ತಿಡ್ದು ಯಾನ್ ಬರ್ತದೆ ಮ್ಯೂಸಿಕ್ ರಿಹರ್ಸಲ್ಸ್ ಮತ್ತು ಆರು ಮಲ್ತದ್ದು ಯಾನ್ ಮೈಸೂರ್ದು ಬರ್ತದೆ ಮಲ್ತೊಂದಿತ್ತೆ ಅಕ್ಲೌಟಿಗೆ ಸೇರಿದು ಎಂಕ್ಲ ನೈಟ್ ಕಂಟಿನ್ಯೂ ಆಗೊಂದಿತ್ತಂಡು ಅಂಚನೆ ಮೈಸೂರು ಉಪ್ಪುನಾಗ 1976 ಪಂಡ 1970 ಆಜೆಕ್ ಯಾನ್ ಮೈಸೂರದ ಪ್ರೀಮಿಯರ್ ಸ್ಟುಡಿಯೋದವ್ಲ ಒಂಜಿ ರೌಂಡ್ ಹಾಕಾಗ ಎನ್ನ ಫ್ಯಾಮಿಲಿ ಒಟ್ಟಿಗೆ ಪೋನಾಗ ಎನ್ನ ಮೆಗ್ದಿಲ್ಲ ಇತ್ತಾಲು ದಯಾವತಿ ಎಡ್ಡೆ ಸಿಂಗರ್ ಆಲು ಅಲ್ಲ ಅಪ್ಪಾಗ ಸಂಜೀವ ದಂಡಕೇರಲ್ನ ಫಿಲ್ಮ್ ಬೊಳ್ಳಿ ತೋಟ ಶೂಟಿಂಗ್ ಆವಂದಿತ್ತು ಪಂಡರಿಬಾಯಿ ಆರೂರ್ ಪಟ್ಟಾಬಿ ಡೈರೆಕ್ಟ್ರ್ ಪಂಡರಿಬಾಯಿ ಬೊಕ್ಕ ಕುಡೊಂಜಿ ಜೂನಿಯರ್ ಪೊಣ್ಣನ ಒಂಜಿ ಶೂಟಿಂಗ್ ಆವಂದಿತ್ತು ಎನ್ನಂತೂ ದಾಖಲೆ ಭಾರಿ ಖುಷಿ ಅಂದು ಆಯ್ತ ಬೊಕ್ಕ ಶೂಟಿಂಗ್ ಆನಾಗ ಕುಡೊಂಜಿ ಎಕ್ಸ್ಟ್ರಾ ಇಂದಕ್ಕೆ ಪೊಣ್ಣಾಗ ಒಂಜಿ ಕ್ಯಾರೆಕ್ಟರ್ ಬೋರ್ಡಿತ್ತು ಚರಣ್ರೆ ಎಂಕುಲು ಮಂಡೆ ಬೆಚ್ಚಡುಲ್ಲ ಅಂದೆ ಈ ಶೂಟಿಂಗ್ ಮುಗಿಂಡು ಇನ್ನು ಎಂಕುಲ ಪ್ಯಾಕಪ್ ಮಲ್ಪಡ ಆಪುಂಡು ಕುಡೊಂಜಿ ಪೊಣ್ಣು ಬರ್ಪುನದು ಪಂಡಿನಾಲು ಬೈಜಾಲು ಅವಾಗ ಎನ್ನ ಮೆಗ್ದಿ ದುಂಬುಡ್ದು ಈ ನಾಟಕ ರಾಧಾಕೃಷ್ಣ ರಾಯರ್ನ ಒಟ್ಟಿಗೆ ಗಣಪತಿ ಹೈಸ್ಕೂಲು ಮಸ್ತ್ ನಾಟಕಡು ಮತ್ತು ಆ್ಯಕ್ಟ್ ಮಲ್ತಿನ ಎನ್ನ ಮೆಗ್ದಿನಕ್ಲು 2-3 ಜನರ ಅಂಚೆ ಆಂಪಂಡೆ ಎನ್ನ ಮೆಗ್ದಿ ಬೈದಲ್ ಅಲ್ಲುಲತ್ತಿತ್ತೆ ಅಲ್ಲೇನು ಎಲ್ಲ ಕಾಂಡೆ ಕಡಪುಡುವೆ ಅನ್ನ ನಿಕ್ಲ ಹೆಂಚಿನ ಅಂತ ಪಂಡು ಶೂಟಿಂಗ್ ಮಲ್ಪಲಿ ಅಲ್ಲಿ ಆ್ಯಕ್ಟ್ ಮಲ್ಪಲ್ಲ ಅಂತ ಪಂಡೆ ಆಯ್ತು ಬೊಕ್ಕ ಆಲೆನ್ನು ಪಾಡ್ದು ಸೆಕೆಂಡ್ ಹೀರೋಯಿನ್ ಅದು ಪಂಡ ಸಂಜೀವ್ ದಂಡಕೇರಿನ ಹೀರೋಯಿನ್ ಅದು ಆಲೆನ್ನು ಪಾಡ್ದು ಶೂಟಿಂಗ್ ಮಲ್ತದ ಆಕಳಿಗೆ ಈತು ಖುಷಿ ಅಂಡು ಅಲ್ಲಿನ ಸ್ಟೋರಿಯೇ ಒಂಜಿ ಚೇಂಜ್ ಮಲ್ತದೆ ಅಲ್ಲಿ ಸೆಕೆಂಡ್ ಹೀರೋಯಿನ್ ಕಂಪ್ಲೀಟ್ ಆಪಲೇಕ ಮಲ್ತದೆ ಅಲ್ಲೇ ಮಿತ್ತು ಒಂಜಿ ಸಾಂಗ್ ಸಮೇತ ಪಿಕ್ಚರೈಸೇಷನ್ ಮಲ್ಪನ ಸ್ಟೇಜಿಗೆ ಬರ್ತಂಡು ದೇವರನದೈತೆ ಆ ಸಾಂಗ್ ಯಾನೇ ಮಲ್ಪಲೇಕ ದೇವರು ಮಲ್ತಾರೆ ದಯಪಂಡ ಮ್ಯೂಸಿಕ್ ಆದಿತ್ಯ ಸಿನಿಮಾದ ಅಪಗ ಆರೂರ್ ಪಟ್ಟಾಭಿ ಶರಣವರೇ ನೀವೇ ಇದಕ್ಕೆ ಮ್ಯೂಸಿಕ್ ಮಾಡಿದರೆ ಹೇಗೆ ಅಂದ್ಕೊಂಡೇರು ನನ್ನ ಭಾಗ್ಯ ಸರ್ ಅಂದ್ಕೊಂಡೆ ಅಪಗ ಆ ಮ್ಯೂಸಿಕ್ನ ಎಂಗ್ಳು ಮೆಡ್ರಾಸ್ ಹೋದು ಮೆಡ್ರಾಸ್ದ ಪ್ರಸಾದ್ ಸ್ಟುಡಿಯೋಡು ಅವೇನು ರೆಕಾರ್ಡಿಂಗ್ ಮಲ್ತ ಅಪಗ ಎಂಕ್ ಅಸಿಸ್ಟೆಂಟ್ ಆದ ಮಲ್ಲ ಗ್ರೇಟ್ ಗುಣಸಿಂಗ್ ಅಂದು ಫ್ಲೂಟಿಸ್ಟ್ ಆರು ಅಸಿಸ್ಟೆಂಟ್ ಆದ ಕೆಲಸ ಮಲ್ತೇರು ಆ ಸಾಂಗನು ನಿಕ್ಲು ಇನಿಕ್ಲ ಕೇಂದರ್ ಆ ಸಾಂಗ್ದ ಅಭಿಮಾನ ಇನಿಮುಟಲ ನಿಕ್ಲಡ ಉಂಡು ಆ ಸಾಂಗ್ ಇನಿಕ್ಲ ಪುರಾಜನತ ಕೆಬಿಕ ಹಾಕೊಂದುಂಡು ಅವೇ ದಾನೇ ಪುಣ್ಣೆ ನಿನ್ನ ಮನಸ್ಸೆಂಕು ತೆರಿಯಂದೆ ಪೋವ ಮನಸ್ಸೆಂಕು ತೆರಿಯಂದೆ ಪೋವ ಆಸೆ ದಿದು ಈ ಕಾಪುವ ಪಿಂಗಾದ ಪೂವ ಕಾಪುವ ಪಿಂಗಾದ ಪೂವ
ಅವೇ ಬೊಳ್ಳಿ ತೋಟಡು ಈ ರೊಮ್ಯಾಂಟಿಕ್ ಸಾಂಗ್ ಬುಂಡ ಎಂಕಲ್ನ ತುಳುನಾಡದ ಒಂಜಿ ಭಾರಿ ಮಲ್ಲ ಒಂಜಿ ಸಾಂಗ್ ಉಂಡು ಐಟ್ ಅವು ಇನಿಕ್ಲ ಆ ಸಾಂಗ್ನು ಜನಕ್ಕಳು ಭಾರಿ ಲೈಕ್ ಮಲ್ಪೇರಿಂದ ಎನ್ನ ವಿಶ್ವಾಸ. ಆ ಸಾಂಗ್ನು ಬರೀತಿನಾರು ದಿವಂಗತ ಸೀತಾರಾಮ್ ಕುಲಾಲ್ ಮೇರ್. ಪರಶುರಾಮನ ಕುಡರಿಗು ಪುಟ್ಟಿನ ತುಳುನಾಡು, ಕಡಲು ಪಾರದು ಉಡಲು ಬುಲೆಯಿನ ತುಳುವೆರೆ ಬೂಡು, ಸತ್ಯ ಧರ್ಮ ಮೆರೆದು ತೆಲಿಪೊಡು ಈ ನಾಡು, ನಿತ್ಯ ನಿಯತುಡು ಕೂಡುಂಡ ರಾಮ ರಾಜ್ಯದ ಬೂಡು, ಪರಶುರಾಮನ ಕುಡರಿಗು ಪುಟ್ಟಿನ ತುಳುನಾಡು. ಈ ಪರಶುರಾಮನ ಕುಡರಿಗೆ ಪುಟ್ಟಿನ ತುಳುನಾಡನ್ನೇ ಎಂಕಲ್ನ ಆನಿದ ಕನ್ನಡ ಲ್ಯಾಂಡದ ಭಾರಿ ಮಲ್ಲ ಸಿಂಗರ್ ಪಿ ಬಿ ಶ್ರೀನಿವಾಸ್ ಪಂಡದು ಬೊಳ್ಳಿ ತೋಟ ದಾನೆ ಪುಣ್ಣೆಲ್ಲ ಆರೇ ಪಣ್ತಿನ ಸಾಂಗ್ ಬೊಳ್ಳಿ ತೋಟೋಡು ಅವು ಒಡೆಮುಟ್ಟ ಫೇಮಸ್ ಅನ್ಪಂಡ ಪಿ ಬಿ ಶ್ರೀನಿವಾಸರು ವಾಷಿಂಗ್ಟನ್ ಕನ್ನಡ ಸಂಘದಕ್ಕಳು ಎತ್ತಿನ ಪ್ರೋಗ್ರಾಮ್ದ ಟೈಮ್ಡು ಪೋನಾಗ ಕುಡ್ಲಡಿತ್ತಿನ ವಾಷಿಂಗ್ಟನ್ದ ಎಂಕಲ್ನ ಕುಡ್ಲದ ಜನಕ್ಕಳು ಪಂಡರಿಗೆ ಒಂಜಿ ತುಳು ಸಾಂಗ್ ಇರು ಪಂಡು ನಂಗೋಸ್ಕರ ಅಂದು ಅಪ್ಪಗ ಪಿ ಬಿ ಶ್ರೀನಿವಾಸರು ಅವೇ ಸಾಂಗ್ ದಾನೆ ಪುಣ್ಣೆ ಈ ಸಾಂಗ್ನ ಅವಳು ಪಂಡದು ಇಡೀ ಕುಡ್ಲದ ಜನಗಳಿಗೆ ಅವಳು ಅಮೆರಿಕಡ್ ಭಾರಿ ಖುಷಿ ಆದ ಆ ವಿಷಯ ಆ ಸಾಂಗ್ದ ಲೈನ್ ಸಮೇತ ಅಲ್ತ ಪೇಪರ್ಡ್ ಬತ್ತದ ಆ ಪೇಪರ್ದ ಕಟ್ಟಿಂಗ್ ದುವೇ ಪಿ ಬಿ ಶ್ರೀನಿವಾಸರು ಹೆಂಗೆ ಕಡಪಡೊಂದಿತ್ತೇರು ಅವು ಎನ್ನ ಮಲ್ಲ ಭಾಗ್ಯ ಅಂದೆ ಅನ್ನು ನೆನಪು. ಆ ಟೈಮಿಡು ಮೈಸೂರುಡು ಎನ್ನ ದೋಸ್ತರು ಎನ್ನ ಅಭಿಮಾನಲಾದಿತ್ತನ ಮೋಹನ್ ಕುಮಾರ್ ಆರ್ಕೆಸ್ಟ್ರಾದ ಕುಮಾರ್ ಒಂಜಿ ಬೇತನೆ ಆರ್ಕೆಸ್ಟ್ರಾ ಸ್ಟಾರ್ಟ್ ಮಾಡ್ತೇರು. ಅಪ್ಪಾಗ ಏನನ್ನ ಕೀಬೋರ್ಡ್ಗೆ ಬರೋಡು ಒಂದು ಪಣ್ಣೆಕ್ಕೆ ಯಾನ್ ಮೈಸೂರು ಉಪ್ಪುನಾಗ 6ನ ಪ್ರೋಗ್ರಾಮ್ಗೆ ಕೀಬೋರ್ಡ್ ಬಾರ್ಸ ಒಂದಿತ್ತೆ. ಆ ಬಾರ್ಸಾತಿನ ದಾಲ ಎಂಕ್ ಲಾಸ್ ಆತಿಜಿ ಬಾರ್ಸ ಒಂದು ಒಡೆಮುಟ್ಟ ಆಂಡ್ ಪಂಡ ಎಂಕಲ್ನ ಕನ್ನಡ ಲ್ಯಾಂಡದ ಅಪ್ಪಾಗ ಸೆಕೆಂಡ್ ಹೀರೋ ವಿಷ್ಣುವರ್ಧನ್ ಆದಿತ್ಯರು ಆರಾಗ 10 ಜನಕ್ಕಲ್ನ ಅಭಿಮಾನ ಆಯ್ತಂದ್ರೆ 6 ತನ್ನ ಬುಡದಿ ಭಾರತಿನ ಒಟ್ಟಿಗೆ ಸೇರಿದು ವಿಷ್ಣುವರ್ಧನ್ ನೈಟ್ ಅಂದು ನೈಟ್ ಮಲ್ಪರೆ ಸ್ಟಾರ್ಟ್ ಮಾಡ್ತಾರೆ. ಆ ನೈಟಿಗೆ ಕುಮಾರ್ ಆರ್ಕೆಸ್ಟ್ರಾ ಅಂದಾಗ ಯಾನ್ ಕೀಬೋರ್ಡ್ಗೂ ವಿಷ್ಣುವರ್ಧನ್ ಒಟ್ಟಿಗೆ ಏನು ಓಲು ಹುಬ್ಬಳ್ಳಿ ಬೆಳಗಾಂ ಬ್ಯಾಂಗ್ಳೂರು ಮೈಸೂರು ಮತ್ತು 6 ನೈಟ್ ಮಲ್ಪನಾಗ ಯಾನ್ಲ 6ನ ಒಟ್ಟಿಗೆ ಪೋಂದಿತ್ತೆ. ಅವಳು ಪಿ ಬಿ ಶ್ರೀನಿವಾಸ್ ನೈಟ್ ಮಾತನಾಡೋದಿತ್ತು. ಪಿ ಬಿ ಶ್ರೀನಿವಾಸ್ ಎಂಕಲನೇ ತೊಂದಿತ್ತೇರು ಕುಮಾರ್ ಆರ್ಕೆಸ್ಟ್ರಾ ಅಪ್ಪಾಗ ಯಾನ್ ಕೀಬೋರ್ಡ್ ಪಿ ಬಿ ಶ್ರೀನಿವಾಸ್ ಪೋಂದಿತ್ತೆ ಅಂಚ ಪಿ ಬಿ ಶ್ರೀನಿವಾಸ್ ಪಿ ಬಿ ಎಸ್ ಬೊಕ್ಕ ಎನ್ನ ಸಂಬಂಧ ಭಾರಿ ಎಡ್ಡೈತಂಡ ಆ ಟೈಮಿಡು ಐತ ಬೊಕ್ಕ ಇಂಚ ಪ್ರೋಗ್ರಾಮ್ ಆದ ವಿಷ್ಣುವರ್ಧನ್ ಸಿಂಗ್ ಮಲ್ತಿನ ತುತ್ತು ಅನ್ನ ತಿನ್ನೋಕೆ ಅವು ಬುಂಡ ಬೇತೆ ಏರೆಗಳ 6 ಸಿಂಗರ್ ಅಂದು ಗೊತ್ತಿದ್ದೀಜ 6 ಆ್ಯಕ್ಚುಲಿ ಹಿಂದಿ ಸಿಂಗಲ ಮುಖೇಶ್ನ ಮೊಹಮ್ಮದ್ ರಫಿನ ಸಾಂಗ್ಸ್ ಮಾತ್ರ ಪನೊಂದಿತ್ತೆ. ಅಂಚನೆ 6ನ ಬಡುದಿ ಭಾರತಿ ಲತಾ ಮಂಗೇಶ್ಕರ್ನ ಹಿಂದಿ ಸಾಂಗ್ಸ್ ಪಣದು ಕನ್ನಡ 6 ಪಂಡಿನ 6 ಆ್ಯಕ್ಟ್ ಮಲ್ತಿನ ಕೆಲವು ಫಿಲ್ಮ್ದ ಸಾಂಗ್ಸ್ ಮಾತ್ರ ಪನೊಂದಿತ್ತೇರಿ. ಅವೇ ಟೈಮಡು ಕುಡಂಜಿ ಮಲ್ಲ ವಿಷಯ ಎಂಚಿನಂದು ಪಂಡ ಹೋಟೆಲ್ ಹೈವೇ ಕುಡ್ಲದ ಗಣೇಶ್ ಬೀಡಿದ ಒನ್ ಆಫ್ ದ ಪಾರ್ಟ್ನರ್ ಆದಿತ್ತನ ವಿನೋದ್ ರಾವ್ ಶಣೆ 6ನ ಮೈಸೂರದ ಹೋಟೆಲ್ ಹೈವೇಡು ಎಂಕ್ಲಿಗೆ ಸ್ಯಾಟರ್ಡೇ ಸಂಡೇ ಈವ್ನಿಂಗ್ ಅಕ್ಕಲ್ನ ಡೈನಿಂಗ್ ಹಾಲಿಡು ಮ್ಯೂಸಿಕ್ ಮಲ್ಪೇರು 6 ರಿಕ್ವೆಸ್ಟ್ ಮಲ್ತೇರು. ಅಪ್ಪಾಗ ಎಂಕ್ಲು ಒತ್ತೊಂಡ ಎನ್ನ ಚಾನ್ಸ್ ಒಡೆಮುಟ್ಟ ಯಾನೊಂಜಿ ಅಂದು ಮಲ್ತೆ ಪಂಡ ರಜನಿಕಾಂತ್, ಕಮಲ ಹಾಸನ್, ಅನಂತ್ ನಾಗ್, ಶಂಕರ್ ನಾಗ್, ತೆಲುಗು ಲ್ಯಾಂಡದ ಶ್ರೀದೇವಿ ಏ ರೇರ್ ಆ್ಯಕ್ಟರ್ ನಕಲು ಉಳ್ಳೇರಿ ಫಿಲ್ಮ್ ಲ್ಯಾಂಡ್ ಸಾಧಾರಣ ಅಂಬರೀಷ್ ಮೇರ್ ಮಾತೆ ಅವಳು ಮುಗಿಪಾದ ಕಂಪ್ಲೀಟ್ ಶೂಟಿಂಗ್ ಮುಗಿಪಾಯ್ಬೇಕು ಆಕಲ್ನ ರೂಮ್ ಅವಲೇ ಇತ್ತು ಹೋಟೆಲ್ ಹೈವೇಡು ಡೈನಿಂಗ್ ಬರೋದು ಉಪ್ಪುನಾಗ ಎಂಕಲ್ನ ಮ್ಯೂಸಿಕ್ತು ಆಕಲಿಗೆ ಆತು ಖುಷಿಯ ಒಂದು ಸಾಧಾರಣ 7 ಗಂಟೆಗೆ ಕುಲ್ಲುಂಡು ಹಾಕಲು 11 ಗಂಟೆ ಮುಟ್ಟ ಡೈನಿಂಗ್ ಹಾಲ್ ಇತ್ತದು ಎಂಕಲ್ ಹಿಡ್ದು ಆರ್ಕೆಸ್ಟ್ರಾ ಪದ ಮಾತ ಪನ್ಪ ಹೊಂದಿತ್ತೇವೆ. ಅಪ್ಪಾಗ ಎಂಕೊಂಜಿ ನೆಂಪು ಬರ್ಕೊಂಡು ಎನ್ನ ಮೆಗ್ಗೆ ಹಮ್ಮೆ ಕಾಲೆ ಹೈತೋ ಕ್ಯಾ ಹೂವ ದಿಲ್ ವಾಲೆ ಹೈ ಪನ್ಪನ ಒಂಜಿ ಸಾಂಗ್ ಮೆಹಮೂದ್ ನಮಿತ್ ಪಿಕ್ಚರೈಸ್ ಆಯ್ನ ಆ ಸಾಂಗನ್ನು ಪನ್ನಾಗ ರಜನಿಕಾಂತ್ ಲಕ್ಕದು ನಲ್ತೊಂದಿತ್ತೇರು ಎಂಕಲ್ನ ಒಟ್ಟಿಗೆ ನಲ್ತೊಂದಿತ್ತೇರು ಸ್ಟೇಜಿಗೆ ಬರ್ತದೆ ಆತು ಒಂಜಿ ಯಾರಿಗೆ ಮೊಹಮ್ಮದ್ ರಫಿನ ಸಾಂಗ್ಸ್ ಪಂಡ ಆತು ಖುಷಿ ಐಟ್ಲ ಹಮ್ಮೆ ಕಾಲೆ ಹೈತೋ ಕ್ಯಾ ಹೂವ ದಿಲ್ ವಾಲೆ ಅಂತ ಬಂದಾಗ ಅವು ಆರಿಗೆ ಡೈರೆಕ್ಟ್ ಹಿಟ್ ಆವಂದಿತ್ತು ಬಟ್ ಆರು ಕಪ್ಪಿತ್ತೇರು ಮಸ್ತ್ ಅಂಚ. ಮೈಸೂರು ಉಪ್ಪುನಾಗನೇ ಎನ್ನ ಭಕ್ತಿಗೀತೆಗಳು ಭಾವಗೀತೆಗಳು ಬೊಕ್ಕ ನವ್ಯ ಗೀತೆಗಳು ಇಂಚಿನ ಕೆಲವು ಕ್ಯಾಸೆಟ್ಸ್ ಮಾತ್ರ ಮೈಸೂರು ಉಪ್ಪುನಾಗ ಬ್ಯಾಂಗ್ಳೂರು ಪ್ರೊಡ್ಯೂಸ್ ಆವಂದಿತ್ತು. ಅಂಚನೆ ಆ ಕ್ಯಾಸೆಟ್ದ ಕೆಲವು ಸಾಂಗ್ ನಿಕ್ಲು ಕೇನೊಲಿ ಆ ಕ್ಯಾಸೆಟ್ದ ಕೆಲವು ಸಾಂಗ್ಸು ಯಾನಿತ್ತ ನಿಕ್ಲೆ ಎದುರುಡು ದೀಪೆ ಅಂಚನೆ ಎನ್ನ
ಮರ್ಮೈ ಪಂಡ ಇತ್ತೆ ರಾಜಶೇಖರ್ ಆನಂದ್ ಶೇಖರ್ನ ಮಗೆ ರಾಜಶೇಖರ್ 6 ಪ್ರೊಡ್ಯೂಸ್ ಮಲ್ತಿನ ನವ್ಯ ಗೀತೆಗಳು ಫಸ್ಟ್ ಕನ್ನಡದ ನವ್ಯ ಗೀತೆಗಳು ಅವು ಐತ ಒಂಜಿ ಸಾಂಗ್ನು ರಾಜೇಶ್ ಕೃಷ್ಣನ್ ಬಾಕಿದ ಸಾಂಗ್ನು ನರಸಿಂಹ ನಾಯ್ಕ್ ಪಂತೇರು ಪುತ್ತೂರು ನರಸಿಂಹ ನಾಯ್ಕ್ ಅನ್ನ ಬಾರಿ ದೋಸ್ತಿಯಾರು ಆ ಸಾಂಗ್ ನಿತ್ತೆ ನಿಕ್ಲ ಎದುರು ದೀಪೆ ಮರುದ್ದ ಚಂದದ ಜಡೆಯವಳೆ ವಯ್ಯಾರ ಅಂದದ ನಡೆಯವಳೆ ನೆರೆಮನೆಯ ಹುಡುಗಿ ನೀನು ಮನಸ್ಸೋತ ಹುಡುಗ ನಾನು ಮನ ತುಂಬೋ ಬೆಳಗಿ ನೀನು ಕಣ್ತುಂಬ ನೋಡೆ ನಾನು ಬೊಕ್ಕ ಸಂಗಾತಿ ಎಂದು ಕ್ಯಾಸೆಟ್ದು ಪುದಾರು ಆ ಸಂಗಾತಿ ಪಣಪುನ ಟೈಟಲ್ ಸಾಂಗ್ ಪುತ್ತೂರು ನರಸಿಂಹ ನಾಯ್ಕರ್ ಪಂಡಿನ ಆ ಸಾಂಗನ್ನು ನಿಕ್ಲ ಎದುರು ಇತ್ತೆ ದಿಯರ ಉಲ್ಲೆ ಸಂಗಾತಿ ಜೊತೆಗಾತಿ ಒಂಬೈನೂರ 80 ಸಾವಿರದ ಒರ್ಮನುತ್ತ ಎನ್ಪನೇ ಇಸವಿಡು ಯಾನ್ ಕೂಡ ಕುಡ್ಲಕ್ಕೆ ಬತ್ತೆ ಕುಡ್ಲಕ್ಕೆ ಟ್ರಾನ್ಸ್ಫರ್ ಆಗಿ ಬತ್ತದು ಮೂಲು ಅಪಗ ಎನ್ನ ಭಾರಿ ಒಂಜಿ ಆತ್ಮೀಯರಾದಿತ್ತಿನ ರಿಚರ್ಡರ್ ಒಟ್ಟಿಗೆ ಸೇರಿದು ದಕ್ಷಿಣ ಕನ್ನಡ ಕಲಾವಿದರ ಸಂಘ ಅಂದು ಒಂಜಿ ಮಲ್ತದು ಆ ಟೈಮಿಡು ನಾಟಕ ಕಲಾವಿದರು ಸಿನಿಮಾ ಕಲಾವಿದರು ಪೂರ ಸೇರಿದಿಂಕ್ಲು ಒಂಜಿ ಮಲ್ಲ ಪ್ರೋಗ್ರಾಮ್ ಮಲ್ತ ಟೌನ್ ಹಾಲ್ಡು 3 ದಿನದ ಪ್ರೋಗ್ರಾಮ್ ಮಲ್ತಿರು ಡಾಕ್ಟರ್ ರಿಚರ್ಡ್ ಕ್ಯಾಸ್ತಲಿನು ಆ ಟೈಮಿಡು ಹಿಂದಿ ಲ್ಯಾಂಡ್ದಕ್ಲು ಕನ್ನಡ ಲ್ಯಾಂಡ್ದ ಸಿನಿಮಾ ಆ್ಯಕ್ಟರ್ನಕ್ಲು ಪೂರ ಬತ್ತದು ಲಾಸ್ಟ್ ಫೈನಲ್ ಡೇ ದಾನೆ ಮಲ್ತಿರು ಪಂಡ ಎಂಕಲ್ನ ಅಶೋಕ್ ಚರಣ್ ಪ್ರೋಗ್ರಾಮ್ ದಿಯರ್ ರಿಚರ್ಡ್ ಟೌನ್ ಹಾಲ್ಡ್ ಆ ಟೈಮಿಡು ಮ್ಯೂಸಿಕ್ ಡೈರೆಕ್ಟರ್ ನೌಶಾದ್ ಆನಿ ಎಂಕಲ್ನ ಪ್ರೋಗ್ರಾಮ್ ಬೈದಿತ್ತೇರು ಆರ್ನ ಎದುರುಡು ಎಂಕಲ್ನ ಆರ್ಕೆಸ್ಟ್ರಾದ ರೆಂಡರ್ ಆಯಿನ ಏ ದುನಿಯಾ ಕೆ ರಖ್ವಾಲೆ ಪನ್ಪಿನ ಸಾಂಗ್ನ ಕೇಳಿದು ಆರು ಬತ್ತದ ಪಂಡೇರು ಎಂಕ್ ಸಾಂಗ್ ಆತು ಖುಷಿಯಾಂಡು ಮಿಸ್ಟರ್ ಚರಣ್ ಆಂಡ ನಿಕ್ಲು ಆ ಡ್ರಮ್ಸ್ಡು ಬಾರ ಸಾಯಿನ ಇಂಕ ಆತು ಖುಷಿ ಆಯ್ಜಿ ದಾಯ್ ಪಂಡ ಐಕ್ ಆ ಡ್ರಮ್ ಯೂಸ್ ಮಲ್ಪೇರು ಬಲ್ಲಿತ್ತಿನ ಎಂಕ್ಲಿಗೆ ಬಟ್ ಎಂಕ್ಲ ಆರ್ಕೆಸ್ಟ್ರಾದ ಇಂಚಿನ ಮಾಡ ಎಂಕ್ಲೆ ಡ್ರಮ್ ಗಿಮ್ ಅವು ಮತ್ತು ಬೋರ್ಡು ಪುಂಡು ಆರು ಬತ್ತಿನೇಕ ಆ ದುನಿಯಾ ಕೇರಕ್ಕೆ ಆರೆಗೆ ಸಿಂಗಿಂಗ್ದ ಮಟ್ಟಿಗೆ ದಾಲ ಮ್ಯೂಸಿಕ್ದ ಮಟ್ಟಿಗೆ ತೊಂದರೆ ಆಯ್ತು ಆ ಡ್ರಮ್ ತೂದು ಹೆಂಗೆ ಒಂತೆ ಪಿಸಿರು ಬತ್ತರು ಆ ಡ್ರಮ್ ಬಡ್ಚಿತ್ತಂಡು ಅವಳು ಒಂದು ಬಂಡೇರು ಆರು ಬಣ್ಣ ಕರೆಕ್ಟ್ ಅಂತ ತೋಜುನ ಹೆಂಗೆ ಆ್ಯಂಡ್ ಆರು ಏನನ್ನು ಮಸ್ತ್ ಎಂದು ಮಲ್ತೇರು ಅಭಿಮಾನಿ ಅದು ಆರು ಪಾಪ ಎಂಕ್ ಭಾರಿ ಆಶೀರ್ವಾದ ಮಲ್ತೇರು ಸಡನ್ ಆದ ಮೇರೆ ಪಂಡೇರು ಎನ್ನ ರಿಚಾರ್ಡ್ ಪಂಡೇರು ಎನ್ನ ಪಿಕ್ಚರ್ ಒಂದುಂಡು ಟೆಕ್ನಿಕಲರ್ ಪಿಕ್ಚರ್ ಮಲ್ತೊಂದುಲ್ಲ ಚರಣ್ ಬಂಗಾರ ಪಟ್ಲೇರು ಪಂಪಿನ ಪಿಕ್ಚರ್ ಈ ಮ್ಯೂಸಿಕ್ ಮಲ್ಪೊಡು ಅವು ಸರ್ ಪಂಡೆ ಆಂಡ ಇಂಕ ಅಶೋಕ್ ಚರಣ್ ಪುದಾರ ರೀತಿ ಚೇಂಜ್ ಮಲ್ಪೊಡು ಪಂಡೇರು ಅವು ಪಂಡಾನೆ ಓಕೆ ಚೇಂಜ್ ಮಲ್ಪಗ ಈಗ ದಾಲ್ ತೊಂದರೆ ಮಲ್ಪೇವು ಸರ್ ಅಂತ ಪಂಡದು ಆ ಬಂಗಾರ ಪಟ್ಲೇರ್ದ ಹತ್ರ ಯಾನ್ ರಾಗ್ದೇವ್ ಪನ್ಪನ ಒಂಜಿ ಪುದಾರೇನ ನಿಕ್ ನೇಮ್ ದಿಯೆ ರಾಗ್ದೇವ್ ಬಂಗಾರ ಪಟ್ಲೇರು ರಾಗದೇವ್ ಪನ್ಪಿನ ಸಾಂಗ್ ಇದು ಪುದರ್ ಐಟ್ ರಾಗದೇವ್ ಪಂಡ ರಾಗನ್ ಕಂಪೋಸ್ ಮಲ್ಪನೆ ಯಾನ್ ಬೊಕ್ಕ ದೇವ್ ಪಂಡ ಎನ್ನ ಅಣ್ಣನ ಪುದರವು ಆ್ಯಕ್ಚುಲಿ ಅಣ್ಣನ ಕುಡಂಜಿ ಅಶೋಕ್ ಅಣ್ಣನ ಕುಡಂಜಿ ಪುದವರು ನಾಮ್ ದೇವ್ ಅಂದು ಆರ್ನ ದೇವ್ ದೆತ್ತೊಂಡೆ ರಾಗ ಕಂಪೋಸ್ ಮಲ್ತಿನ ಯಾನ್ ಅಂಚ ರಾಗದೇವ್ ಒಂದು ಪಂಡದು ಆ ಪುದರ್ಡು ಐತ ಮ್ಯೂಸಿಕ್ ನಿಕ್ಲಿ ಕೆಂದುಪಾರು ಗಿರಿಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆತ ಅವೊಂಜಿ ಸಾಂಗ್ ಐತು ಗಿರಿಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆತ ಗೋವಿಂದ ತಿರುಪತಿದ ಗಿರಿಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆತ ಹರಿಗೋವಿಂದ ತಿರುಪತಿದ ಬೊಕ್ಕ ಉಡಲ ಆಸೆ ಪೂರ ಎನ್ನಿನ ಪನ್ಪಿನ ಈ ಸಾಂಗ್ ಉಡಲ ಆಸೆ ಪೂರ ಎನ್ನಿನ ಪಾಂಡು ಬಾಂಡಳು ಎನ್ನ ಪ್ರೀತಿದ ಹೊಸದಿನ ಭಾಗ್ಯೊಡೆ ಮೊದಗಿನ ಕೊಲ್ಲಾಂಡು ಬದುಕಳು ಎನ್ನ ಕೇಂದಾರು ಅಂಚ ಐತ ಒಂಜಿ 2 3 4 ಪನ್ಪಿನ ಕುಡಂಜಿ ಸಾಂಗ್ ಇತ್ತು ಐತ 4 ಸಾಂಗಲ ಪುಟ್ಟು ನೋವು ಚೈಪಿ ನೋವು ಬೆಮ್ಮೆರೆ ಮೈಮೆ ಎಂದು ಪನ್ಪನ ಒಂದು ಸಾಂಗ್ ಇತ್ತು ಅವು ಟ್ರ್ಯಾಕ್ಡ್ ಬೇತೆ ಸಿಂಗರ್ ಪನ್ನಂಡಲ್ಲ ಆರ್ನ ಸರಿಯಾತಿಜಿ ಈರೇ ಪನೋಡು ಆ ಸಾಂಗ್ಗೆ ಕರೆಕ್ಟ್ ಸೂಟ್ ಆಪನ ವಾಯ್ಸ್ ಇರ್ನ ದಯಪಂಡ ಅವು ದಿವಂಗತ ರಾಮದಾಸ್ ಏರ್ನ ಮಿತ್ತು ಬೆಸ್ಟ್ ಆ್ಯಕ್ಟರ್ ಆರು ಚೋಮೆ ಎಂದು ಕ್ಯಾರೆಕ್ಟರ್ ಮಲ್ತಿನ ಐಟ್ ಆರೆಗೆ ಉಪ್ಪುನ ಸಾಂಗ್ ಅಂತ ಪಂಡದು ಏನನ್ನು ಕೂಡ
ಎನ್ನಡದು ಪನ್ಪಾಯರು ಆ ಸಾಂಗು ಭಾರಿ ಹಿಟ್ಟಾಂಡು ಆ ಟೈಮಡು ಕೆಲವು ಕಾಲೇಜ್ ಕಾಂಪಿಟೇಷನ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಪೂರ ಸೆಟ್ಟಿಂಗ್ ಮಲ್ತದು ಆ ಪುಟ್ಟು ನೋವು ಚೈಪಿ ನೋವು ಸಾಂಗನ್ನು ಪಾನೊಂದಿತ್ತೇರು ಆಮೇಲೆ ಪ್ಲೇ ಮಲ್ತದ್ದು ಡ್ಯಾನ್ಸ್ ಮಲ್ತೊಂದಿತ್ತೇರು ಪುಟ್ಟು ನೋವು ಚೈಪಿ ನೋವು ಬೆಮ್ಮೆರೆ ಮೈ చెట్టంతే బతుకున్నవే నరమాన్య పెరుమే ಒಂಜಿ ಬಂಗಾರ ಪಟ್ಲೆರಡು ಎಡ್ಡೆ ಪುದಾರ್ದೇತುಂದಿನ ಡಾಕ್ಟರ್ ರಿಚರ್ಡ್ ಕ್ಯಾಸಲಿನೋ ಕುಡೊಂಜಿ ಪಿಕ್ಚರ್ ಮಲ್ತಿದ್ದು 24 ಗಂಟೆದ ಉಲಾಯ್ ಎನ್ಮ ಯೂನಿಟಿಂದ ತಂದು ಶೂಟಿಂಗ್ ಯೂನಿಟ್ ಎನ್ಮ ಯೂನಿಟಿಂದ ತಂದು ಸೆಪ್ಟೆಂಬರ್ ಎನ್ಮ ಅಂದ ಪನ್ಪನ ಒಂಜಿ ಪಿಕ್ಚರ್ ಮಲ್ತಿರು ಸೆಪ್ಟೆಂಬರ್ ಎನ್ಮ ಮಲ್ಪನಾಗ ಪಂಡೇರು ನೆಟ್ ರಡ್ಡೇ ಸಾಂಗ್ ಉಪ್ಪುನು ಆ ರಡ್ಡು ಸಾಂಗುನು SP ಬಾಲಸುಬ್ರಹ್ಮಣ್ಯ ಮಠ ಪನ್ಪಾವಡು ಸುರುತ್ತ ಬಂಗಾರ ಪಟ್ಲೇರದ ಸಾಂಗ್ ಆನಿ ದ ಟಾಪ್ ಸಿಂಗರ್ ಯಾರಿವಳು ಸೂಜಿ ಮಲ್ಲಿ ಕಂಡವಳು ಪಂಡಿನ ಸಿಂಗರ್ ಮನು ಒಂದು ಆರ್ನ ಪುದಾರ್ ಆರು ಮಡ್ರಾಸ್ದ ಭಾರಿ ತಮಿಳ್ ಎಡ್ಡೆ ಸಿಂಗರ್ ಆರು ಪಂಡಿನವು ಸುರುತ್ತ ಬಂಗಾರ ಪಟ್ಲೇರದ ಸಾಂಗ್ ಆರು ಪಂತೇರು ಅಂಚ ಸೆಪ್ಟೆಂಬರ್ ಎನ್ಮದ ಸಾಂಗನ್ನು SP ಡಪ್ಪನ ಪಾವಡು ಅಂತ ಮಾಡ್ತಾರೆ ಆವು ಪಂಡ್ಯಾರು ಆ ಬಂಗಾರ ಪಟ್ಲೇರ ಸಾಂಗ್ ಆರು ಓಲ್ ಮಲ್ತಿರಂದು ಪಂಡ ನಿಕ್ಲೆಗ್ ಎಂಕಲ್ನ ರೆಗ್ಯುಲರ್ ಸ್ಟುಡಿಯೋ ಮೆಡ್ರಾಸ್ಗೆ ಮಾತ ಪೋಪಿನ ಬಿಡ್ದು ಬ್ಯಾಂಗ್ಳೂರದ ಚಾಮುಂಡೇಶ್ವರಿ ಸ್ಟುಡಿಯೋಡು ರೆಕಾರ್ಡ್ ಮಲ್ತದು ಐತ ಟ್ರ್ಯಾಕ್ ಸಿಂಗ್ ಮಲ್ಪಾದು ಆ ಟ್ರ್ಯಾಕ್ಗೆ SP ಬಾಲಸುಬ್ರಹ್ಮಣ್ಯ ಮೇರ್ನ ವಾಯ್ಸ್ ಮಿಕ್ಸ್ ಮಲ್ಪರೆ ಎಂಕುಲು SP ಪಾತೆರ್ರೆ ಆರ್ಡ ಪಾತೆರ್ರೆ ಪೋನಾಗ ಅಪ್ಪಾಗ SP ಎಂಚೈತರ್ ಪಂಡ ಮೆಡ್ರಾಸ್ ಹಿಡ್ದು ಒಂಜಿ ದಿನ ಆರು ಬತ್ತದು ಸಾಧಾರಣ ಆರ್ನ ರೆಕಾರ್ಡ್ ಉಂಡು 30-40 ಸಾಂಗ್ ಆರು ಮಿಕ್ಸ್ ಮಲ್ತದು ಕೂಡ ಫ್ಲೈಟ್ ಹಿಡ್ದು ಪೋಂದಿತ್ತರು ಪಿರ ಅಪ್ಪಾಗ ನಮ್ಮಂಚಿನ ಪ್ರೊಡ್ಯೂಸರ್ಸ್ ಮ್ಯೂಸಿಕ್ ಡೈರೆಕ್ಟರ್ ಆರೇನು ಕಾಪಾಡು ಆರೇನು ಕಾತದು ಲೈನ್ ಹಿಡಿ ಎಂಕಲು ಪೋದು ಸ್ಟುಡಿಯೋ ಪೋದು ಆ ಒಂದೇ ಸ್ಟುಡಿಯೋಗೆ ಬರೋಂದಿತ್ತಿನಾರು ಅವಳು ಪೋದು ರೆಕಾರ್ಡಿಂಗ್ ಮಲ್ಪದು ಆರನ್ನ ಪೇಮೆಂಟ್ ಮಲ್ತದ್ದು ನಾವು ವಾಪಸ್ ಬರೋಡು ಎಂಕಲು ಸ್ಕೂಲ್ ಬೊಕ್ಕ ಪತ್ತೊಂದು ಬರೋಡು ಅಂಚೆ ಸಿಸ್ಟಮ್ ಇತ್ತು ಅಪ್ಪಾಗ ಎಂಕಲು ಪಾತೆರ್ರೆ ಪೋನಾಗ ಹಂಸಲೇಖನ ರೆಕಾರ್ಡಿಂಗ್ ಅವಂದಿತ್ತು ಆರ್ನ ವಾಯ್ಸ್ ರೆಕಾರ್ಡಿಂಗ್ ಮಿಕ್ಸಿಂಗ್ ಅವಂದಿತ್ತು ಯಾನ್ಲ ರಿಚರ್ಡ್ ಸಾಹೇಬ್ರಲ್ಲ ಪೋದು ಅವಳು ಕುಲ್ನಾಗ ಎಂಕಲ್ನ ಮೋಹನ್ ಕುಮಾರ್ ಆರ್ನ ಸೆಟ್ಟದ ಗೋಪಿಯಿಂದ ಬೇಸ್ ಗಿಟಾರಿಸ್ಟ್ ಇತ್ತೇರಿ ಮೋಹನ್ನ ಮೆಗ್ಗೆ ಆರ್ಪಿದ ಬದ ಚರಣ್ ಸರ್ ಏನು ಸರ್ ಬಂದ್ರಿ ಸಂತೋಷ ಆಯ್ತು ಬನ್ನಿ ಸರ್ ರೆಕಾರ್ಡಿಂಗ್ ಒಳಗೆ ಅತ್ತತ್ತು ಯಾನ್ ಪಂಡೆ ಹೆಂಗೆ ಇಂಜಿಂಜ ಪಾತೆರ್ರೆ ಉಂಡು SP ಬಾಲಸುಬ್ರಹ್ಮಣ್ಯ ಹೆಂಗೆ ಕೊಲ್ಸಿಟ್ ಅವ್ರ ಎರಡು ಸಾಂಗಿಗೆ ಅವೇನು ಮೇರು ಹೆಂಗೆ ಕೊರಡು ಓ ಹೌದಾ ಸರ್ ಆ ಮಧ್ಯದಲ್ಲಿ ನೀವು ಒಂದು ಕೆಲಸ ಮಾಡಿ ನಮ್ಮ ಇವ್ರ ಹತ್ರ ಮಾತಾಡಿಬಿಡಿ ಹಂಸಲೇಖರ್ ಅವ್ರ ಹತ್ರ ಅಂತ ಹೌದು ಮಾತಾಡ್ಲಿಕ್ಕೆ ನಾನು ಒಳಗೆ ಬರೋದಿಲ್ಲ ಸರ್ ಬಂಡ್ಯಾನೆ ಗೋಪಿಡ ಅಪ್ಪಾಗ ನಾನೇ ಕರ್ಕೊಂಬರ್ತೀನಿ ಸರ್ ಅವರನ್ನು ಅಂತ ಬಂದ ಆ ಜನ ಪೋದು ಗೋಪಿ ಪೋದು ಹಂಸಲೇಖರ್ನ ಪಿದಾಯಿಲೆ ತೊಂಬರ್ನಾಗ ನಮಸ್ಕಾರ ಚರಣ್ ಸಾಹೇಬ್ರೆ ಅಂತ ಗುರ್ತೈತಿ ಲೆಕ್ಕ ಪಾತೀರಿ ಎಂಕು ಶಾಕ್ ಆಂಡ್ ಹಂಸಲೇಖರಿಗೆ ಎನ್ನ ಗುರ್ತಾಯಿಂಚ ಒಪ್ಪನು ಯಾನು ಇನಿಮಿಟಲ್ ತೂತು ಜಾರೇನು ಅಪ್ಪಾಗ ಬತ್ತು ಪಂಡೇರು ಗೋಪಿ ಬಂಡೆ ಸರ್ ನಿಮಗೆ ಇವ್ರ ಪರಿಚಯ ಇದೆಯಾ ಸರ್ ಚರಣ್ರವ್ರದ್ದು ಚರಣ್ ಸರ್ ಇದ್ದು ಅಪ್ಪಾಗ ಆರು ಪಂಡೇರು ಏನಪ್ಪ ಗೋಪಿ ನಿನಗಿಂತ ಮೊದಲೇ ನನಗೆ ಪರಿಚಯ ಇದೆಯಾ ಅವ್ರದ್ದು ಅವರು ಮೈಸೂರಿನಲ್ಲಿ ಕಾರ್ಯಕ್ರಮ ಗಣೇಶ ಕಾರ್ಯಕ್ರಮ ಅಶೋಕ್ ಶರಣ್ ಅಂತ ನಂಜನಗೂಡು ಮೈಸೂರು ಅಲ್ಲಿ ಇಲ್ಲೆಲ್ಲ ಮಾಡ್ತಾ ಇರುವಾಗ ಮೈಸೂರಿನಲ್ಲಿ ಅವರ ಮೊದಲ ಕಾರ್ಯಕ್ರಮಕ್ಕೆ ಸಾಧಾರಣ 1 ಕಿಲೋಮೀಟ್ರ್ ದೂರ ನಿಂತು ಅಷ್ಟು ಜನ ಸೇರಿದರು ಗೋಪಿ 1 ಕಿಲೋಮೀಟ್ರ್ ದೂರ ನಿಂತು ಇಡ್ಲಿ ತಿಂದುಕೊಂಡು ನಾನು ಅವ್ರ ಕಾರ್ಯಕ್ರಮ ನೋಡ್ತಾ ಇದ್ದೆ ಅವರನ್ನು ಹೆಂಗ್ರಿ ಮರೀರಿ ನಾನು ಅಂತ ಪಂಡೇರಿ ಎಂಕು ಶಾಕ್ ಆಂಡ್ ಆನಿ ಹಂಸಲೇಖರ್ ಹೆಂಗೆ ಸ್ಟುಡಿಯೋ ತಿಕ್ಕಿದು ಚರಣ್ ನೀವೇನು ತಲೆಬಿಸಿ ಮಾಡಿಕೊಡ್ಬೇಡಿ ನಾನು SP ರವನ್ನು ಕೊಟ್ಟು ಕಳಿಸ್ತೀನಿ ಆದರೆ ಅರ್ಧ ಗಂಟೆ ಒಳಗೆ ನಿಮ್ಮ 2 ಸಾಂಗ್ ಮಾಡಬೇಕು ಆಮೇಲೆ ಅಪ್ಪಾಗ SP ಅಂಚನೆ ಅರ್ಧ ಗಂಟೆ ರೆಡ್ಡೆ ಆಯ್ತು 4 ಸಾಂಗ್ ಆವಡಾರ್ನ ಅಂಚೆ ಬರ್ಪುನಾರು ಒಂದೊಂದು ಫಿಲ್ಮ್ದ 4 ಸಾಂಗ್ ಪಂಡ್ರೆ ಅಪ್ಪಾಗ ಆರೇನು ಕೂಡಲೇ ಸರ್ ಒಂದು SP ಅವ್ರಿಗೆ ಗೊತ್ತು ಆ ದುಂಬೆ ಯಾನ ಹೋದು ಆ ಹೋಟೆಲ್ ಪಾತೆರದೆ ಪೋಯಿನ್ ದಾಯ ಪಂಡ ಯಾನ್ಲ ಎಂಕುಲ್ಲ SP ಲ ಉಂತೀನಿ ಒಂಜೆ ಹೋಟೆಲ್ ಡಾನ್ ಅಪ್ಪಾಗ ಆರಡ ಪಾತೆರದು ಅಪ್ಪಾಗ ಆರೇ ಪಂಡೀನಿ ಬಂದು ಹಂಸಲೇಖರ್ ಅವ್ರ ನೀವು ರಿಕ್ವೆಸ್ಟ್ ಮಾಡಿ ನಾನು ಬರ್ತೀನಿ ಅಂತ ಪಣ್ತೇರೆ SP ಎಂಕಲ್ನ ಚಾಮುಂಡೇಶ್ವರಿ ಸ್ಟುಡಿಯೋಗೆ ಬತ್ತೇರು ಕರೆಕ್ಟ್ ಟೈಮಿಗೆ ಮಧ್ಯಾಹ್ನ ಬತ್ತದು ಇಯರ್ಫೋನ್ ಪಾಡದು ಎನ್ನ ರಡ್ ಸಾಂಗ್ ಕೇಂಡದು ಇರುವ ಮಿನಿಟೆಡ್ ರಡ್ ಸಾಂಗ್ ಮಾಡ್ತೀರಾರು ಅರ್ಧ ಗಂಟೆಲ್ಲ ಓನ್ಲಿ 20 ಮಿನಿಟ್ಸ್ ಆರೆಗ ಆತ್ ಅವೇ ನಿಕ್ಲು ಸಾಂಗ್ ಕೇಂಡು ಪೆರವು ಹಿಟ್ ಸಾಂಗ್ ಒಂಜಿ ಕದರಿ ಮಾರ್ಕೆಟ್ ಇಡು ಶೂಟಿಂಗ್ ಆಯ ನಮ್ಮೂಲು ಕುಡ್ಲಾಡು ರಡ್ ಸಾಂಗ್ ದ ಪೇಮೆಂಟ್ ಯಾನ್ ಅಪ್ಪಾಗ ತುಳು ಲ್ಯಾಂಡ್ ದ ಪೇಮೆಂಟ್ ಅಂತ ಪಣ್ಣದ 6 ಕೊರ್ರೆ ಪೋಯೆ 6 ಅವೇನು ದೆತ್ತದ PA ಕೊರಿಯರ್
PA ಅವನ ಮೆಲ್ಲ ಪೋದು ಅಡ್ಡಾಡು ಅಂತದ್ದು ಲೆಕ್ಕ ಮಲ್ತದ್ದು ಆ ತೆಲುಗುಡು ಇಂಚಿನ ಆ ಜನ ಪಾತೆರಂದು ಉಪ್ಪುನಾಗ SP ಚೇಂಬರ್ಡ್ ಇತ್ತೇರಿ ಸಿಂಗಿಂಗ್ ಚೇಂಬರ್ಡ್ ಯಾನ್ ಲವ್ಲೆ ಇತ್ತೆ ಒಂದು ಕವರ್ ಕೊರ್ದು ಆರು ಪಂಡೇರು ತೆಲುಗುಡು ಕನ್ನಡಡೆ ಪಂಡೇರ ಆರು ಏಯ್ ಗೊತ್ತಿಲ್ಲವೇನಪ್ಪ ಅದು ತುಳು ಲ್ಯಾಂಡ್ ಕಣಯ್ಯ, ತುಳು ಲ್ಯಾಂಡಿಗೆ ಲಿಮಿಟೆಡ್ ಮಾರ್ಕೆಟ್ ಇರೋದು, ಮಂಗಳೂರು ಇದು ಉಡುಪಿ ಇಂಥ ಪ್ಲೇಸಸ್ಗಳಲ್ಲಿ ಮಾತ್ರ ನಡೆಯುವುದಯ್ಯ ಅದು. ಅವ್ರು ಕೊಟ್ಟದನ್ನು ಇಸ್ಕೋ, ಅದೇನು ಕನ್ನಡ ಲ್ಯಾಂಡಾ? ಅದು ಎಷ್ಟು ಕಷ್ಟಪಟ್ಟು ಪಿಕ್ಚರ್ ಮಾಡ್ತಾ ಇದ್ದಾರೆ, ಏನಯ್ಯ ಸುಮ್ಮನಿರಯ್ಯ ನೀನು ಅಂದ ಆರೆಗೆ ಜೋರು ಮಲ್ತೇನೆ ಇನಿಕ್ಲೆ ಅನ್ನಕ್ಕೆ ಬಿಟ್ಟುಂಡು ಅಂಚಿನ ಒಂಜಿ ಎಡ್ಡೆ ನರಮನಿ ಅಂಚಿನ ಒಂಜಿ ಭಾರೀ ಒಂಜಿ ಗುಣತ SP ಬಾಲಸುಬ್ರಹ್ಮಣ್ಯಂ ಅಂಚಿನ ಒಂಜಿ ನರಮನಿನ ಆಶೀರ್ವಾದ ಕೂಡ ಇಂಕ ಅಪಗ ತೆಕ್ಕದಿಂಡು ಅಂಚ ಆರ್ನ ಒಟ್ಟಿಗೆ ಅವೇ ಒಂಜಿ ಫ್ರೆಂಡ್ಶಿಪ್ಡ್ ಆರ್ನ ಒಟ್ಟಿಗೆ ಯಾನ್ ಒಂಜಿ ಎದೆ ತುಂಬಿ ಹಾಡಿದನು ನೆಕ್ ಆರ್ನ ಒಟ್ಟಿಗೆ ಯಾನ್ ಜಜ್ಮೆಂಟ್ ಕುಲ್ದಿನ ಎನ್ನ ಒಂಜಿ ಭಾಗ್ಯ ಅಂದ್ ಅಪಗ TV ಆರ್ನ ಒಟ್ಟಿಗೆ ಬರ್ಪನ ಒಂಜಿ ಭಾಗ್ಯ ಇಂಕ ಆ ಫ್ರೆಂಡ್ಶಿಪ್ಡ್ ತಿಕ್ಕಂಡು ಡಾಕ್ಟರ್ ರಿಚಾರ್ಡ್ ಕ್ಯಾಸ್ತೋಲಿನ ದಾನ ಮಲ್ತಾರೆ ಪಂಡ 86 ಎನ್ನ ಅಶೋಕ್ ಚರಣ್ ಕಾರ್ಯಕ್ರಮವನ್ನು ದುಬೈಡ್ ಮಲ್ಪಾಯ. ಕರ್ನಾಟಕ ಸ್ಟೇಟ್ ಹಿಡ್ದೆ ಫಸ್ಟ್ ಟೈಮ್ ಒಂಜಿ ಆರ್ಕೆಸ್ಟ್ರಾ ಪೋದು ದುಬೈಡ್ ಪರ್ಫಾರ್ಮ್ ಮಲ್ಪೊಂದು ಪಂಡ ಅವು ಅಶೋಕ್ ಚರಣ್ ಮಾತ್ರ ಇತ್ತಿಲ್ಲ ಅಪ್ಪಾಗ ಫಸ್ಟ್ ಎಂಕುಲು ಪೋದು ದುಬೈಡ್ ಲೀಜರ್ ಲ್ಯಾಂಡ್ ಒಂಜಿ ಹಾಲ್ಡ್ ದುಬೈಡ್ ಎಂಕುಲು ನೈಟ್ ಮಲ್ತ ಐತ ಬೊಕ್ಕ ಯಾಂದಾನೆ ಮಲ್ತೆ ಅಶೋಕ್ ಚರಣ್ ನೈಟ್ ಕುಡ್ಲಾಗ ಬತ್ತದ ಒಂಜಿ ರಡ್ಡ್ ಮೂಜಿ ಶೋ ಮಲ್ತದು ಎನ್ನ ನೈಟ್ ಕಾರ್ಯಕ್ರಮವನ್ನು 86 ಉಂಟಾಯಿ. ಒಂಜಿ ಆರ್ಕೆಸ್ಟ್ರಾ ಮಲ್ಪೆರೆ ಬೊಕ್ಕ ಭಾರಿ ಕಷ್ಟ ಅಂಡ್ ಐತ ಬೊಕ್ಕ ಎನ್ನ ಮೆಗ್ಗೆನಕುಲು ಕಂಟಿನ್ಯೂ ಮಲ್ತೇರು ಮಣಿಪಂದ ಇಲ್ಲಡೆ ಕುಲೊಂದು ಪುನಗ ಈ ಅಪ್ಪಗದ ನಾಟಕದ ಸೆಟ್ದಕಲು ಚಾಪರಕ ಕಲಾವಿದರು ಬೊಕ್ಕ ಒರಿಯಡ್ ದೊರಿಯಾಸಲ್ ಕಲಾವಿದರು ಬೊಕ್ಕ ಇಂಚಿನ ಪೂರ ನಾಟಕ ಏತ್ ಜನ ಉಲ್ಲೇರಾಕಲು ಒರಾನೆ ಬರ್ತದೆ ಮಾಸ್ಟ್ರೇ ಈರು ನನ್ನ ಮಣಿಪಂದ ಕುಲ್ಲೆರ ಬಲ್ಲಿ ಈರು ನೈಟ್ ನನ್ನ ಮಲ್ಪುಜಾರ ಒಂದು ವಿಷಯ ಗೊತ್ತಾಂಡು ನಾಟಕ ಬರಡು ಒಂದು ಪಂಡೇರು ಆ ಟೈಮಡು ಯಾನು ಕೂಡ 86 ಶುರು ಮಲ್ತಿನೇ 98 ಮುಟ್ಟ ಸಾಧಾರಣ 98 ಮುಟ್ಟ ಈ ನಾಟಕಗಳು ಮಾತ್ರ ಮ್ಯೂಸಿಕ್ ಮಲ್ಪರೆ ಶುರು ಮಲ್ತೆ ಆ ಮ್ಯೂಸಿಕ್ನ ಒಂಜೊಂಜು ದಿನಕ್ಕೂ 3-4 ಶೋ ಚಾಪರಕ ಕಲಾವಿದರನ್ನ ನಾಟಕ ಪುರ ಒಂಜೊಂಜು ದಿನಕ್ಕೂ 3-4 ಶೋ ಇತ್ತು ಆಯ್ತಾರ ಶನಿವಾರದಾನಿ ಮಾತ ಈ ಶೋಲು ಪ್ಯಾರಲಲ್ ಆದು ಪೋಂದಿತ್ತ ಪ್ಯಾರಲಲ್ ಒಂಜಿ ದಿನ ಅವು ಒಂಜಿ ದಿನ ಒಂಜಿ ದಿನ ಚಾಪರಕ ಒಂಜಿ ದಿನ ಕುಂಟೆರಾಮೆ ಈ ನಾಟಕಗಳಿಗೆ ಮಾತ್ರ ಮ್ಯೂಸಿಕ್ ಕೊರ್ದು ಸಾಕಾದು ಕಡೆಗೆ ಒಡೆ ಮುಟ್ಟ ಪಂಡ ನಾಟಕನ್ಲ 1998 ಉಂತಾದ್ಬಿಡಿ 1998 ಅಮೇರಿಕ ಪೋಪನ ಚಾನ್ಸ್ ಬರ್ತನು ಇಂದು ಎಂಚ ಬರ್ತನು ಅಂತ ಪನ್ನಾಗ ಎನ್ನ ಅಪಗತ ಕ್ಯಾಸೆಟ್ ಲೇಟ್ ಪೂರ ಸಿಂಗ್ ಮಲ್ತಿನ ಕೆಲವು ಸಿಂಗರ್ಸ್ ನಕಲು ಇತ್ತೆ MD ಪಲ್ಲವಿ ಅವಾರ್ಡ್ ಮಂಜುಳಾ ಗುರುರಾಜ್ ಅವಾರ್ಡ್ ಇತ್ತೆ ಪದ ಪನ್ಪುನ ಕೆಲವು ಜನ ಸಿಂಗರ್ಸ್ ಮಾತ್ರ ಎನ್ನ ಕ್ಯಾಸೆಟ್ ಪಣ್ತೇರು ಅಂಚ ಆ ಮಂಜುಳಾ ಗುರುರಾಜ್ ಬೊಕ್ಕ ಇಂಕಲ್ನ ಗ್ರೇಟ್ ಸಿಂಗರ್ ಪುತ್ತೂರು ನರಸಿಂಹನಾಯಕ ಮೇರೆ ಸೇರ್ದು ಎನ್ನ ಒಂಜಿ ನೆಂಪುಡು ಎಂಕ್ ಒಂಜಿ ಅಭಿಮಾನೋಡು ಆರು ಮಂಜುಳಾ ಗುರುರಾಜ್ ನೈಟಿಗೆ ಪುತ್ತೂರು ನರಸಿಂಹನಾಯಕರ್ನ ಒಂಜಿ ಅಂದೆಟ್ಟು ಎಡ್ಡೆತನೋಡು ಎಂಕ್ ಅಮೇರಿಕಾ ಪೋಪನ ಚಾನ್ಸ್ ತಿಕ್ಕಂಡು ಅಮೇರಿಕರು ರಡ್ಡರೆ ತಿಂಗಳು ಯಾನ್ ಬಾಸ್ಟನ್ ಲಾಸ್ ಏಂಜಲ್ ಮುಟ್ಟ ಅಕ್ಕಲ ಒಟ್ಟಿಗೆ 39 ಟೌನ್ ತಿರುಗಿದು ಎಂಕ್ಲು ಮಂಜುಳಾ ಗುರುರಾಜ್ ನೈಟ್ ಕೊರ್ನಾಗ ಯಾನ್ ಕೀಬೋರ್ಡ್ ಪ್ಲೇಯರ್ ಆದ ಪೋತೆ ಐಕ್ ಕುಡಂಜಿ ಒಂಜಿ ಗರಿ ಎಂಚಿನ ಪಂಡ ಎಂಕ್ಲನ ಒಂಟಿಗೆ ಫ್ಲೂಟ್ಗೆ ಬೈದಿನಾರು ಇನಿ ಸಾಧಾರಣ ಇಂಡಿಯಾಡ್ದಾಯ ಒಂಜಿ ವರ್ಲ್ಡ್ಡೆ ಒಂಜಿ ಫೇಮಸ್ ಫ್ಲೂಟಿಸ್ಟ್ ಎಂಕ್ಲನ ಪ್ರವೀಣ್ ಗೋಡ್ಕಿಂಡಿ ಆರು ಎನ್ನ ಒಟ್ಟಿಗೆ ಬೈದರು ಅವು ಎನ್ನ ಭಾಗ್ಯ ಅಂತ ಪನ್ಪೇನು ಆರ್ನ ಒಟ್ಟಿಗೆ ಯಾನ್ ಕೀಬೋರ್ಡು ಪ್ಲೇ ಮಲ್ಪರಿ ಒಂದು ಚಾನ್ಸ್ ತಿಕ್ಕಿದ್ದಿಲ್ಲ ಅಪ್ಪಗ ಅವು ಎನ್ನ ಒಂಜಿ ಬಲ್ಲ ಭಾಗ್ಯ ಅಮೇರಿಕದ 29 ಟೌನ್ ಕಾನ್ಸರ್ಟ್ ಮುಕ್ಲನ ಒಟ್ಟಿಗೆ ಪೋಯಿನ ಐಕ್ ಕಾರಣನೇ ಪುತ್ತೂರು ನರಸಿಂಹನಾಯಕ್ ಬೊಕ್ಕ ಮಂಜುಳಾ ಗುರುರಾಜ್ ಬೊಕ್ಕ ಆರ್ನ ಕಂಡನಿ ಗುರುರಾಜ್ ಒಂಜಿ ಸಾರತ್ತ ವರ್ಮನುತ್ತ ಅಜ್ಪತ್ನ ನಾಲೆಟ್ ಸ್ಟಾರ್ಟ್ ಮಲ್ತಿನ ಎನ್ನ ಈ ಮ್ಯೂಸಿಕ್ ಜರ್ನಿ ಪದ ಪನ್ಪುನ ಬೊಕ್ಕ ಕಂಪೋಸ್ ಮಲ್ಪುನ ನಾಟಕದ ಆ್ಯಕ್ಟ್ ಮಲ್ಪುನ ನಾಟಕದ ಜರ್ನಿ ಮ್ಯೂಸಿಕ್ ಜರ್ನಿ ಉಂತಿನಿ 2005 ಆ ಜಾನಾಗ ಯಾನು ಉಂತಾಯಿನ ದಯಪಂಡ ಆಯ್ತ ಬೊಕ್ಕ ಈ ಕದಿರೆದ ಕಲಾವಿದರು ಮುಕ್ಕಲ್ನ ಒಟ್ಟಿಗೆ ಯಾನು 1998 ಹಿಡಿದು ಬೊಕ್ಕ ಅಕ್ಕಲ್ನ ಒಟ್ಟಿಗೆ ಕದಿರೆ ದೇವಸ್ಥಾನದ ಮಾತ ಫಂಕ್ಷನ್ಗಳ ಮ್ಯೂಸಿಕ್ ಮಲ್ತಂದಿತ್ತೆ ಅವಳು ಉಂತಾಯೆ ಅಂಚಾದ ಈ ಎನ್ನ ಸುದೀರ್ಘವಾಯಿನ ಈ ಮ್ಯೂಸಿಕ್ದ ಜರ್ನಿಡ್ ಯಾನ್ 13 ಪಿಕ್ಚರ್ಗೆ ಮ್ಯೂಸಿಕ್ ಕೊರಿಯೆ
ಒಂಜಿ 5 ಕ್ಯಾಸೆಟ್ ಆಂಡ್ ಬೊಕ್ಕ ಒಂಜಿ ಸಾಧಾರಣ ಒಂಜಿ 3,000-4,000 ಎಂಕಲ್ನ ಮ್ಯೂಸಿಕ್ ಕಾನ್ಸರ್ಟ್ಸ್ ಮಲ್ತೆ ಐಟ್ 500 ಅಶೋಕ್ ಚರಣ್ ನೈಟೇ ಆತಂಡು ಅವತ್ತಂದೆ ನಾಟಕ ಹೋಗೋದಲ್ಲ ಒಂಜಿ 5,000 ಡ್ರಾಮಾ ಶೋಗೆ ಅನ್ ಮ್ಯೂಸಿಕ್ ಕೊಡ್ತೆ ಎನ್ನ ಈ ಜರ್ನಿಡ್ ಅಂಚ ಪಿಕ್ಚರ್ಲು ಓ ಪಂಡ ಒಂಜಿ ಸುರುಕು ಸರ್ಪಸಂಕಲೆ ಕಾಸ್ದಾಯ ಕಂಡನೆ ಬೊಳ್ಳಿ ತೋಟ ಬಂಗಾರ ಪಟ್ಲೇರು ನ್ಯಾಗೆ ನನ್ನ ಬದುಕು ಸೆಪ್ಟೆಂಬರ್ ಎನ್ಮ ಬದುಕದ ಬಿಲೆ ಸತ್ಯ ಓಲುಂಡು ಮೋಕೆದ ಬಲೆ ಬೊಕ್ಕ ಕೊಂಕಣಿ ಪಿಕ್ಚರ್ಸ್ ಬೊಕ್ಸಾನೆ ಐತ ಮ್ಯೂಸಿಕನ್ನು ಟ್ಯೂನ್ಸ್ ಮಲ್ತಿನಾರು ದಿವಂಗತ ವಿಲ್ಫಿ ರೆಬಿಂಬಸ್ ಆರ್ಕೆಸ್ಟ್ರೈಸೇಷನ್ ಪೂರ ಮಲ್ತಿದ್ದು ರೆಕಾರ್ಡಿಂಗ್ ಮಲ್ತೀನಿ ಯಾನ್ ಬೊಕ್ಕ ಕುಡೊಂಜಿ ಪಿಕ್ಚರ್ ಕಾಜಾರ್ ರಿಚಾರ್ಡ್ ಕೆಸೋಲಿನ ಆರು ಮಲ್ತಿನ ಆರ್ನನೇ ಕುಡೊಂಜಿ ಪಿಕ್ಚರ್ ಬದಿ ಪನ್ಪಿನೇನು ಕೂಡ ಯಾನೇ ಮಲ್ತೆ ಅವತ್ತಂದೆ ಒಂಜಿ ಸಂತೋಷದ ಸಂಗತಿ ದಯಪಂಡ ಎನ್ನ ಅತ್ಯಂತ ಮಿತ್ರೆ ಸುಧಾಕರ್ ಬನ್ನಂಜೆ ಕನ್ನಡದ ಈತೆ ಡೈರೆಕ್ಟರ್ ಆರು ಸುಧಾಕರ್ ಬನ್ನಂಜೆ ಒಂಜಿ ಅಪ್ಪು ಒಂದೊಂಜಿ ಪಿಕ್ಚರ್ ಮಲ್ತಿರು ಸುರುಕು ಆ ಅಪ್ಪು ಪಿಕ್ಚರ್ಗೆ ಮ್ಯೂಸಿಕ್ಲ ಯಾನ್ ಮಲ್ತೆ ಈತ ಮಾತ ಮ್ಯೂಸಿಕ್ ಜರ್ನಿ ಆಯ್ಬೊಕ್ಕ ಕಂಪ್ಲೀಟ್ ರಿಟೈರ್ಮೆಂಟ್ ದೆತ್ತ ನೋಡು ಉಂದಾಂಡು ದಾಯಪಂಡ ಎನ್ನ ಜವಾನ ತಿಕ್ಕಡು ಎನ್ನ ಫ್ಯಾಮಿಲಿದ ಒಟ್ಟಿಗೆ ಬೊಡದಿ ಜೋಕುಲ್ನ ಒಟ್ಟಿಗೆ ಇಂಕ ಟೈಮ್ ತಿಕ್ಕಿದಿನ ಭಾರಿ ಕಮ್ಮಿ ಅಂಚ ರಿಟೈರ್ಮೆಂಟ್ ದೆತ್ತೊಂದು ಎನ್ನ ಬೊಡದಿ ಜೋಕುಲ್ನ ಒಟ್ಟಿಗೆ ಆರಾಮದ ಜೀವನ ಮಲ್ಪೊಡು ಪಂಡದು ಕಂಪ್ಲೀಟ್ ರಿಟೈರ್ಡ್ ಆದ ಇತ್ತೆ ಯಾನ್ ಸಂತೋಷಡು ಎನ್ನ ಲೈಫನ್ನು ಎಂಜಾಯ್ ಮಲ್ತೊಂದುರ್ಲೆ ಎಂಕ್ 2 ಜನ ಜೋಕುಲು ಒರ್ತಿ ಮದ್ಮೆ ಆಯ್ನಿ ಆಲ್ ಎಂಕ್ಲ್ನ ಎನ್ನ ಫ್ರೆಂಡ್ ಎನ್ನ ಆತ್ಮೀಯರಾದಿತ್ತಿನ ದಿವಂಗತ ಆನಂದ್ ಶೇಖರ್ ಆರ್ನ ಮಗೆ ಶ್ರೀ ರಾಜಶೇಖರ್ ಆರ್ನ ಒಟ್ಟಿಗೆ ಇತ್ತೆ ಗಲ್ಫ್ ಕಂಟ್ರಿ ಉಳ್ಳಾಲ್ ಬೊಕ್ಕ ಇಂಕ್ 2ನೇ ಮಗೆ ಆಯ್ ಮದ್ಮೆ ಆದ ಬ್ಯಾಂಗ್ಳೂರ್ ಸೆಟ್ಲ್ ಆತೆ ಎಂಕ್ 3 ಜನ ಪುಲ್ಲಿಲು ಇತ್ತೆ ಇಲ್ಲೆಡೆ ಉಪ್ಪುನು ಯಾನ್ಲ ಎನ್ನ ಒಂಜೇ ಬಡದಿ ಶ್ರೀಮತಿ ಶೋಭಾ ಚರಣ್ ಪಂಡಾಲ್ನ ಬುದಾರ್ ನಮ್ಮ ಆರಾಮಡು ಇಲ್ಲೆಡೆ ರಿಟೈರ್ಡ್ ಲೈಫ್ ಯಾನ್ ದೆತ್ತೊಂದುಲ್ಲೆ ಅಂಚ ಎನ್ನ ಈ ಸುದೀರ್ಘವಾಯನ ಮ್ಯೂಸಿಕ್ ಜರ್ನಿತ ಬಗ್ಗೆ ಒಂಜಿ ಎಂಕ್ಲು ಯೂಟ್ಯೂಬ್ ಪಾಡ್ರುಂಡು ಮಾಸ್ಟರ್ ಅಂದು ಬೈದಿನ ಈ ಕುಡ್ಲದ ಮ್ಯಾಂಗ್ಳೂರ್ ಮಿರರ್ ಯೂಟ್ಯೂಬ್ ಚಾನಲ್ದ ಎನ್ನ ದೋಸಿಲಾಯಿನ ಯಶರಾಜ್ ಮೇರಿ ಹರ್ಷಿತ್ ಬಳ್ಳಾಲ್ ಮೇರೆನು ಮೇರೆಗೆ ಸೊಲ್ಮೆ ಸಂದಾವೆ ಎನ್ನ ಮಿತ್ತು ದೀತಿನ ಪ್ರೀತಿ ಅಭಿಮಾನಗೆ ಏನು ಭಾರಿ ಋಣಿ ಆದುರ್ಲೆ ಆಂಡ ಎನ್ನ ಜರ್ನಿ ಎಂಚ ಅಂತ ಪಂಡದು ಎಂಕ್ ಪಂತಿನಿಟ್ಟು ಒಂಜಿ ಮನಸ್ಸಂಗೊಂಜಿ ಆನಂದ ಉಂಡು ಕೆಲವದಕ್ಕಲ ಅಶೋಕ್ ಚರಣ್ ಪಂಡ ಉರಿಯನೇ ನೆಂತೇರು ಅತ್ತು ಅಶೋಕ್ ಬೇತೆ ಚರಣ್ ಬೇತೆ ಅಂದ ನಿಕ್ಲಡ ಇತ್ತೆ ಪಂತ್ಯಾನ್ ಎನ್ನ ಅಣ್ಣೆರ್ ಅಶೋಕ್ ಯಾನ್ ಚರಣ್ ಇತ್ತೆಲ್ಲ ಆ ಮ್ಯೂಸಿಕ್ದ ಆ ಟ್ರೆಂಡ್ ಉಂಡತೆ ಏನಡ ಇತ್ತೆಲ್ಲ ಉಂಡು ಯಾನ್ ಮ್ಯೂಸಿಕ್ ಇತ್ತೆಲ್ಲ ಮಲ್ಪುನ ಕೆಪಾಸಿಟಿ ಏನಡ ಉಂಡು ಮ್ಯೂಸಿಕ್ ಕಂಪೋಸ್ ಮಲ್ಪುನ ಅಂಚ ಕೆಲವು ಟ್ಯೂನ್ಸ್ ಇಲ್ಲಡಕ್ಕುಲ್ಲೊಂದು ಇಂಚನೆ ಎನ್ನ ಅತಿಗೆ ಮಲ್ತೊಂದುಲ್ಲೆ ಆಂಡ ವಾ ಸ್ಟೇಜ್ ಫಂಕ್ಷನ್ಗಳ ಪೋಪುಜಿ ಕೆಲವು ಮ್ಯೂಸಿಕ್ ರಿಯಾಲಿಟಿ ಶೋಗೆ ಮತ್ತು ಮೂಲು ಲೋಕಲ್ ಚಾನಲ್ ರಿಯಾಲಿಟಿ ಶೋಗೆ ಮತ್ತು ಜಡ್ಜ್ ಆದ ಪೋಂದು ಇತ್ತೆ ಎನ್ನ ಈ ಸುದೀರ್ಘ ಜರ್ನಿನ ಕೇಂಡಿನ ನಿಕ್ಲೆಗೆ ಮಾತ ಸೊಲ್ಮೆ ಸಂದಾದ ಕುಡವರ ಮ್ಯಾಂಗ್ಳೂರ್ ಮಿರರ್ ಯೂಟ್ಯೂಬ್ ಚಾನಲ್ದ ಪೂರ ಟೆಕ್ನಿಷಿಯನ್ ನಕ್ಲೆಗೆ ಎನ್ನ ಸೊಲ್ಮೆನ ಸಂದಾದ ಈ ಕಾರ್ಯಕ್ರಮವನ್ನು ಇಡೆಗೆ ಉಂಟಾವೆ ನಮಸ್ಕಾರ.